ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಯಕ್ಷಿತಾ ತುಳು ಬ್ಲಾಗ್ಸ್. ಮಾತಾಡ್ಲ ಎಂಚುಲ್ಲಾರು ಮಸ್ತ್ ದಿನ ಆದಿತ್ತು ವೀಡಿಯೋ ಮಲ್ಪಂದೆ. ಸೊ ಇನ್ನೊಂದು ಮಲ್ಪಗ ಅಂದಾಂಡು ಅಂಚಾದಿ ನಾನು ಈ ಸೋಯಾ ನೆತ್ತ ರೆಸಿಪಿ ತೋಚ್ಕೊಂಡ್ಲೆ ಸೋಯಾ ಸುಕ್ಕದ. ಸೋಯಾ ಮಸ್ತ್ ಹೆಡ್ಡೆ ನಮ್ಮ ಹೆಲ್ತ್ಗೆ ನೆಟ್ ಫೈಬರ್ ಕಂಟೆಂಟ್ ಜಾಸ್ತಿ ಉಂಡು, ಪ್ರೋಟೀನ್ ಉಂಡು. ನಿಖಿಲ್ ಗೂಗಲ್ಡವರ ಪಾಡ್ತುಲೆ ಸೋಯಾದ ಬೆನಿಫಿಟ್ಸ್ ಮಸ್ತ್ ಉಂಡು, ಮಸ್ತ್ ಹೆಡ್ಡೆ ನಮ್ಮ ಹೆಲ್ತ್ಗೆ. ಸೊ ಏಪಗೊರ ಮಲ್ತು ತಿನ್ನೋಡು ನಮ್ಮ ಆರೋಗ್ಯಗಳ ಎಡ್ಡೆ ಅಂಚಾದಿನಿ ನಾನು ಸೋಯಾದ ಒಂದು ಸುಕ್ಕ ಮನ್ಪನ ಎಂಚಂದ ರೆಸಿಪಿ ತೋಚ್ಪಾಂದುಲ್ಲೆ ನಿಕ್ಲೆಲ್ಲ ಮಾತ್ರ ಇಷ್ಟ ಅವು. ಈ ಸೋಯಾ ಬುಕ್ಕ ಅಂಗಡಿಡ್ಲತಿ ಮಸ್ತ್ ಎಂಕ್ಲೆಗ್ ಸೇಲ್ ಆಪುಂಡು. ಸೋಯಾ ಮಸ್ತ್ ಜನ ಪದೊಂದು ಪೋಪೇರು ಒಂದು ಮಸ್ತ್ ಎಡ್ಡೆಗೆ ಹೆಲ್ತ್ಗ್ಲ ಸೋಯಾ ಚಂಕ್ಸ್ ಅಂತ ಪನ್ಪೇರು ನೆಕ್. ಸೊ ನೆಟ್ ಫುಲ್ ನ್ಯೂಟ್ರಿಷನ್ಸ್ದ ಎಲ್ಲ ಮಾತ ಕೊಡ್ತೀರಿ ನೆಟ್ ಫ್ಯಾಟ್, ಪ್ರೋಟೀನ್, ಫೈಬರ್, ಕಾರ್ಬೋಹೈಡ್ರೇಟ್ ಮತ್ತು ಮಸ್ತ್ ಹೆಡ್ಡೆ ಉಂದು ನಮ್ಮ ಹೆಲ್ತ್ಗೆ. ಅಂಚ ಜೋಕ್ಲೆಲ್ಲ ಮಲ್ತ್ಕೊರೊಲಿ, ಜೋಕ್ಲೆಲ್ಲ ಇಷ್ಟ ಆಪುಂಡು. ನೆಟ್ ಎಂಚಿನ ರೈಸ್ ಮಲ್ಪೇರು, ಎಂಚ ಪಲಾವ್ದ ಲೆಕ್ಕ ಮತ್ತು ರೈಸ್ ಮಲ್ಪೇರು, ಬೊಕ್ಕ ಕಬಾಬ್ ಮಲ್ಪೇರು, ಬೊಕ್ಕ ಸೋಯಾ ಸುಕ್ಕ ಮಲ್ಪೇರು. ಅಂಚಾದ ನಾನು ಸುಕ್ಕ ತೋಚ್ಪಾಂದುಲ್ಲೆ. ಸೊ ನಿಕ್ಲೆಲ್ಲ ಮಾತ್ರ ಇಷ್ಟ ಅವು. ಅಂಚಾಡ ಬಲ್ಲೆ ಸ್ಟಾರ್ಟ್ ಮನ್ಪುಗೆ ಇನ್ನಿತ ವಿಡಿಯೋ ಬಲೆ ನಮ್ಮ ಇತ್ತೆ ಸೋಯಾಬೀನ್ದ ಸುಕ್ಕ ಎಂಚ ಮನ್ಪುನ ಎಂತುಕ ನೆಕ್ ಮೇನ್ ಇಂಗ್ರೀಡಿಯೆಂಟ್ ಬರ್ತದ್ದು ಸೋಯಾಬೀನ್ ಬೂಡು. ಆ್ಯಂಡ್ ನೆನ್ನು ಬರ್ತದ್ದು ನಮ್ಮ ಬೆಚ್ಚ ನೀರಿಡು ಬೊದಲ್ರೆ ಪಾಡುಡು. ಒಂಜಿ 10 ನಿಮಿಷ ಬೊದಲರ ಪಾಂಡೆ ಯಾವು ಮೆತ್ತನೆ ಆಪುಂಡು. ಇತ್ತೊಂದು ಬೆಚ್ಚ ನೀರಿಡು ಬೊದಲ್ರೆ ಪಾಡ್ದ ತುಲೆ ಎಂಚ ಮೆತ್ತನೆ ಆಪುಂಡು. ಬೊಕ ಒಂದು ಸೋಯಾಬೀನ್ ಬತ್ತದೊಂದು ಅಂಗಡಿಡ್ಲ ಇಡು ಮಾತ ಅಂಗಡಿಡ್ಲ ತಿಕ್ಕೊಂಡು. ಸೊ ಇಂಚ ಬರ್ಪುಂಡು ಪ್ಯಾಕೆಟ್ ಅವು ಸೋಯಾ ಚಂಕ್ ಪಂದು ನೆಟ್ ರೈಸ್ಲ ಮನ್ಪೇರ ಆಪುಂಡು. ಸೋಯಾಬೀನ್ದ ಕಬಾಬ್ ಟೈಪ್ ಇಡ್ಲ ಮನ್ಪೇರ ಆಪುಂಡು. ಇಂಗ್ರೀಡಿಯೆಂಟ್ ಎಂಚ ಮಲ್ಪೊಡು ಪಂಡದೈತೆ ಪಿರಾವ್ ಡೈರೆಕ್ಷನ್ಸ್ ಎಲ್ಲ ಕೊಡ್ತೀರಿ ಇನ್ಸ್ಟ್ರಕ್ಷನ್ ಎಂದು ತೂವಲಿ. ಆ್ಯಂಡ್ ಒಂದು 10 ಪ್ಯಾಕೆಟಿಗೆ 50 ರೂಪಾಯಿ. ಸೊ 50 ರೂಪಾಯಿದ ಒಂಜಿ ಪ್ಯಾಕೆಟ್. ಸೊ ಮಸಾಲೆಗೆ ಚಿಕನ್ ಸುಕ್ಕ ಪೌಡರ್ ತಿಕ್ಕೊಂಡು ಐಂದೆ ತೊಂದೆ. ಫಸ್ಟಿಗೆ ಒಂಚೂರು ಎಣ್ಣೆ ಎತ್ತೊನೋಡು, ಸಾರದ ಎಣ್ಣೆ ಅಥವಾ ಸನ್ಫ್ಲವರ್ ಆಯಿಲ್ ಓಲ್ ಹಾಪುಂಡು. ಒಂಚೂರು ನೀರುಳ್ಳಿ, ಒಂದು 2 ಕಂಡದಾತ ನೀರುಳ್ಳಿ ತಂದ. ನೀರುಳ್ಳಿನ ಶೋಕ ಫ್ರೈ ಅನ್ಪೋಡು. ನೀರುಳ್ಳಿ ಶೋಕು ಫ್ರೈ ಆನಿಡ್ಬೇಕ. ನೆಕ್ಸ್ಟ್ ಟೊಮ್ಯಾಟೊ ಆ್ಯಡ್ ಮನ್ಪೋಡು. ನೆಕ್ಸ್ಟ್ ಟೊಮೆಟೊ ಆನಿಡ್ಬೇಕ ಕಾಯಿ ಮುಂಚಿ ಬೊಕ್ಕ ನೆಕ್ಕೊಂಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಒಂಚೂರು ಉಪ್ಪು. ಮಸಾಲೆ ಎಲ್ಲ ಉಪ್ಪು ಇಪ್ಪುಂಡು, ತೂದು ಉಪ್ಪು ಪಾಡೋನ್ಲೆ ಒಂಚೂರು ಉಪ್ಪು ಬೊಕ್ಕ ಮಂಜಲ್ದ ಪೊಡಿ. ಆ್ಯಂಡ್ ಇತ್ತೆ ಚಿಕನ್ ಸುಕ್ಕ ಆರ್ ಕರಿ ನೆತ್ತ ಮಸಾಲೆ ಪಾಡೊಂದುಲ್ಲ, ಒಂದು ಪ್ಯಾಕೆಟ್ ಫುಲ್ ಪಾಡೊಂದುಲ್ಲ, ಒಂದು ಈತು ಬೋರ್ಡ್ ಹಾಪುಂಡು. ಒಂಜಿ 3/4 ಲೋಟದಾತ ನೀರು ಒಂಚೂರು ಬೇಯೋಡು ಅವು ಚೋಕಾದ ಕೊದಿಯೋಡು ಬೇಯ್ತದ ಮಸಾಲೆಲು ಮಾತ. ಒಂಜಿ 3/4 ಲೋಟದಾತ ನೀರು ಯಾವು. ನಮ್ಮ ಈ ಕಡೆ ಬೊದ್ದಲೆರೆ ಪಾಡ್ದಿತ್ತಲೆ ಸೋಯಾ ಐನಿತ್ತು ಶೋಕಡೆ ದೆಕ್ಕೊಡು ಆಯ್ತಾ. ನಮ್ಮ ಮುಲ್ಪ ದೆಕ್ಕೊಂದುಲ್ಲ, ಒಂಜಿ 2-3 ಸತಿ ದೆಕ್ಕದು ಬೊಕ ಎಡ್ಡೆ ಏನು ಪುಂಟದು ಬೇದೊಂಜಿ ಪಾತ್ರೆಗೆ ಪಾಡೋಡು. ಪಂಡಾಯ್ತ ನೀರ್ದ ಅಂಶ ಮಾತ ಪೋಡು ಅಂಚಾದ ಇಂಚ ಎಡ್ಡೆ ಕೈಟ್ ಇಂಚ ಪುಂಟದು ಪಿರೊಂಜಿ ನಮ್ಮ ಪಾತ್ರೆಗೆ ಟ್ರಾನ್ಸ್ಫರ್ ಅನ್ಪುಗ. ಇತ್ತೆ ನಮ್ಮ ಗ್ರೇವಿ ಬಾರಿ ಶೋಕಡೆ ಕೊದ್ದಿದ್ದುಂಡು. ಇತ್ತೆ ಕೊದಿಯೊಂದಿಪ್ಪನ ಗ್ರೇವಿಗೆ ನಮ್ಮ ಇತ್ತೆ ಸೋಯಾಬೀನ್ನ ಪಾಡ್ಗ ಒಂದು ಎಡ್ಡೆ ಕೋಳ್ದ ಕಜ್ಪುದ ಲೆಕ್ಕನೆ ಆಪುಂಡು, ಮಸ್ತ್ ಟೇಸ್ಟ್ ಆಪುಂಡು. ನಿಕ್ಲವ್ರ ಟ್ರೈ ಮನ್ಪಲೆ. ಉಪ್ಪು ತೂವನ್ಲೆ ದೆಪ್ಪನ ಗ್ರೇವಿಡ್ಲ ಉಪ್ಪು ಇಪ್ಪುಂಡು, ಮಸ್ತ್ ಉಪ್ಪು ಪಾಡ್ರೆ ಪೋರ್ಚಿ. ಉಪ್ಪು ತೂದು ಪಾಡಂಡ ಯಾವು. ಸೋಯಾ ಮಾತ್ರ ಚಪ್ಪೆ ಅಂದು ಇತ್ತೆ ನಂದು ಎಡ್ಡೆ ಮಿಕ್ಸ್ ಕೊರೋಡು ನೆಕ್. ಇತ್ತೆ ಒಂಜಿ ಶೋಕಡೆ ಮಿಕ್ಸ್ ಆತುಂಡು. ನಾನು ಒಂಜಿ ಚೂರು ಐತೆ ಮೇಲ್ಡು ಒಂಚೂರು ಕೊತ್ತಂಬರಿ ತೊಪ್ಪು ಬಿರ್ಕಂಡಾಂಡು ಇದೊಂದು ಎಡ್ಡೆ ಮಿಕ್ಸ್ ಆಯ್ನೆಡ್ ಬೊಕ್ಕ ಲಾಸ್ಟ್ಗೆ ನಮ್ಮ ಒಂಚೂರು ತಾರಾಯಿನ ಒಂಚೂರು ಬೆಚ್ಚ ಮಂತದಿಯೋ ನೋಡು ಈ ತಾರಾಯಿನ. ಸೊ ಬೆಚ್ಚ ಮಂತದಿ ನಂಚಿನ ತಾರಾಯದ ಪೂನು ಯಾಕೆ ಬಿರ್ಕಂಡಾಂಡು ಇದೊಂದು ಕೋರಿದ ಸುಕ್ಕದ ಲೆಕ್ಕನೆ ಆಪುಂಡು. ಮಸ್ತ್ ಈಸಿ ಮಲ್ಪೆರೆ ಅಂದು ಒಂಜಿ 10-15 ನಿಮಿಷ ಮಲ್ತಾಪುಂಡು.
ನಿಕ್ಲವ್ರೆ ಟ್ರೈ ಮನ್ಪಲೆ ಬೊಕ ಎಂಚ ಆತುನಂದು ಇಂಕ್ ಕಮೆಂಟ್ ಮಂತ್ ತೆರಿಪಲೆ ಬೊಕ ನಿಕ್ಲ ವಾಂಡ ಒಂಜಿ ಫೇವ್ರೆಟ್ ರೆಸಿಪಿ ಇತ್ತನ ಪನ್ಲೆ ಎನ್ನ ನೆಕ್ಸ್ಟ್ ಎನ್ ಮಲ್ತು ತೋಚ್ಪಾವೆ. ಫ್ರೆಂಡ್ಸ್ ತೀರ ತಿನ್ನಿತ ವಿಡಿಯೋ ಸೋಯಾ ಸುಕ್ಕ ಮಾತ್ರ ಇಷ್ಟ ಆತನ ಎನ್ನಿದೆ ನಾನು. ಸೊ ಇಷ್ಟ ಆದಿತ್ತಿನ ವಿಡಿಯೋ ಲೈಕ್ ಕೊರ್ಲೆ ಅಂಚನೆ ಯಾನಿಕ್ಲೆ ತಿಕ್ಕುವೆ ನನಂಜಿ ವಿಡಿಯೋ ದೊಟ್ಟಿಗೆ ಅಡಿಮಿಟ್ಟ. ಬಾಯ್ ಬಾಯ್, ಟೇಕ್ ಕೇರ್.